ರಾಜ್ಯದ ಕಲಟದಿಗಲ ಲಕ್ಕ ಉಂಡೆ ಎನ್ನ ಬಂಡಿದ ಮುಜದಕ್ಕೆ ಬತ್ತದ ನಿಕಲ್ಡ ಕೇಂದು ಅಜಕಾಯನ ಪಾಡ್ಪ ಉಂಡೆ ಇಡೀವರಿ ಅಂದ ಗಡಿ ಮಲ್ಪಾಯ ಗಡಿತ ಧರ್ಮನು ನಿಕಲೆ ಪಡುಕೊಟ್ಪಾಯ ನಿಕಲ್ಡ ಕೇಣು ಕೇಣದು ಗ್ರಾಮದ ಭಕ್ತರಡ ಕೇಣು ಕೇಣದು ಎನ್ನ ಜವಳೇರನ ದುಮ್ಮುದಿ ಒಂದು ಅಕಳ್ಳ ಕೇಂದು ಎನ್ನ ಬಂಡಿಡಿ ಯಾನು ಏರುಂಡೆ ಬಂಡಿಡಿ ಏರೊಂದು ಬಂಡಿದ ಬಲ್ಲ ಜವಣೇರಲ್ಲ ಭಕ್ತರಲ್ಲ ಕೊರಿಯ ಎನ್ನ ಅಂಗಾನ ತತ್ತದ ಬಾಕ್ಯಾರ್ಗು ಒಯ್ತೊಂದು ಪತ್ತೊಂದು ಎಣ್ಣ ಬಂಟಾನ ಎದುರುಡು ಮಲ್ಪ ಒಂದು ರಾಜ್ಯ ದಿಬ್ಬಣ ಊರು ಸಿಂಗಾರ ಒಂದು ಯಾನು ಈ ಪೊರ್ತುಡು ಉಲ್ಲಾಲ್ದಿನ ಸಾಹು ಮುಖಕ್ಕೆ ಬತ್ತು ಉಂಟಿಯೇ ಯಾನು ಹರಿಪೂಜಾರಿ ಇನಿಕೋಡದ ಮಣ್ಣತ್ತು ಇನಿಕೋಡದ ದೈವತ್ತು ಇವ ರಾಣಿ ಕಾಲೋಡು ಬತ್ತದ ಬತ್ತು ಜೀವನ ಆ ಪೊರ್ತುದ್ದು ಈ ಮುಟ್ಟುಗು ಎನ್ನ ಪೂತ ಬಿತ್ತುಲ್ದಕ್ಕೆ ಲೆಕ್ಕತ್ತಿನ ಗ್ರಾಮನು ಪತ್ತೊಂದು ಎನ್ನ ಭಕ್ತರನ್ನು ಮಾತ ಕೂಡು ಪಾಡ್ಕೊಂಡು ಕಾಲ ಕಾಲಲ ಆಪಿಂಚಿತ್ತಿನ ಬಂಡಿದ ಬಲಿ ನೇಮನು ಅತ್ತ ಉಳ್ಳಾದಿನ ಕೊಡಿ ಏರ್ದು ರಥ ವರ್ಷ ಏತು ಗೌಜಾಪಣ ವರ್ಮ ಮಾಗಣೆ ಸೇರ್ದು ಅಂಚನೆ ಎನ್ನಲ ಇಡೀ ಗ್ರಾಮನು ಪತ್ತೊಂದು ಬರಂದಿನ ಕಲಿನ ಬರ್ಪಾದ ಕೊರಂದಿನ ಕಳ್ಳ ಕೊರ್ಪಾದ ವಿಜೃಂಭನ ನೇಮ ವಿಜೃಂಭಣೆಡ್ ಪೋಡಾಪಿಲಕ್ಕ ಮಲ್ತದು ಯಾನ್ ಬಂಡಿಡಿ ಏರೊಂದು ಜತ್ತಿ ಪಿದಾರ್ದ ಯಾನ್ ಹರಿಪೂಜಾರಿ ಪಾತ್ಯರನ್ನು ದೇವರು ಆರಾಂಡಲ ಪಾತ್ಯರ್ನ ದೈವ ಕೊಲತಿ ಕಂಬಳದ ಮಣ್ಣಡಿ ಈ ಯಜಮಾನೆ ಅದು ಪೋಡು ಒಂದು ಪಂದು ಆರು ತೋಜಾದಿನ ಜಾಗಕ್ಕೆ ಬತ್ತು ಸಾವಿರ ನಾಗ ಕಲ್ಲನ್ನು ತರ್ತದು ಒಂಜಿ ನಾಗಿ ಎಂದು ಪಂಪಿನಡೆ ಮುಟ್ಟುಗು ಎಡಪಕ್ಕದಿ ಒಂದು ಯಾಣು ದುಂಬೊತ್ತೊಂದು ಎಣ್ಣ ಗರ್ಭಗುಡಿನ ಕಟ್ಟಾದ ಯಾಣಾವೆತು ಗುಜ್ಜಾಳು ಕುಳ್ಳೊಂದು ಇಡೀ ಗ್ರಾಮದ ಭಕ್ತರೇನ ಪರಿಪಾಲನೆ ಮಾಡ್ಕೊಂಡು ತಿಂಚಿತ್ತಿನ ಸತ್ಯ ಅಂಚಾದುಪ್ಪನಗ ಈ ಪೊರ್ತುಡು ಉಳ್ಳಾಗಿನ ಸಾಲು ಮುಖಕ್ಕೆ ಬತ್ತು ಉಂಟದೆ ವಾ ಉದ್ದೇಶಡು ಬತ್ತು ಉಂತಿ ಹರಿಪೂಜಾರಿ ಓ ವರ್ಷ 12 ತಿಂಗಳು 325 ದಿನಾಂಡಲ ವರ್ಷ ಗೊರ ಈ ಬತ್ತದು ಈ ಬಂಡಿಡು ಬತ್ತದು ಉಂಟು ನಂಚಿನ ಸಂದರ್ಭ ಅಪಣ ಬೇಗ ಬತ್ತು ಉಂಟು ಆ ಬಂತು ಚಿತ್ತು ನಾವು ವಿಷಯ ವಿಮರ್ಶೆ ಮಲ್ಪರೆ ಪೋಂಡ ನಿಕ್ಕು ಒಂಜಿ ತುಂಡು ಜಾಗ ಗೊತ್ತಿತ್ತಿನ ಉಳ್ಳಾಲಿ ಆರ್ನ ಬೇಟಿನಿ ಮಾಯೋಡು ಸದಾ ಪೊರ್ತು ಮಲ್ತೊಂದುತ್ತದಲ್ಲ ಯೋಗ ಬರ್ತದ ಮಲ್ಪುಚಿತ್ತಿನ ಸಂದರ್ಭ ಒಂದೇ ನೆಕ್ಕು ಅಪಣ ಆರ್ನ ಭೇಟಿ ನೆಕ್ಕು ಆರಿಗೆ ಭೇಟಿ ಕೊಡ್ದು ಎಂಕಲ್ಲ ಊರಿಗೆ ಬರ್ಪಿಚ್ಚಿತನ ಇಂಚಿನ ಕಷ್ಟಂದು ಅವೆಲ್ಲ ದೂರ ಮಲ್ಪರೆ ಈ ಕೇಂದ್ರ ಎಂಕಲ್ಲ ಊರು ಸಂರಕ್ಷಣೆ ಮಲ್ಪಡು ಬಂತಿತ್ತಿನ ಸಂದರ್ಭ ಈ ಕೊಡ್ತು ಅಂಚಾದ ಗುಣಗ ಕರಿಕಾಲರು ಕೊಡ್ತಾ ಎಂಕಲೆ ಭಾಷೆ ಇಡೀ ಊರು ನಾನು ಪುಟ್ಟ ಬಿತ್ತಂದ ರಕ್ಷಣೆ ಮಲ್ಪಡು ಕೊಡ್ತಿತ್ತಿನ ಭಾಷೆ ಪ್ರಕಾರ ಈ ತಂತಿಗಳಿನ ಬತ್ತು ಉಂಟಿಯೇ ಉಂಟುದು ಆಗ ಭೇಟಿ ಮಲ್ಪಾದು ಅಂಚಿನ ಸಾವಿರಾರು ಗಂಡಗಳನ್ನು ಮತ್ತು ಕಾದು ಇರುತ್ತೆ ಅಗಲಿಗೂ ಈ ಕೊಡ್ತಿತ್ತಿನ ಆಳಿನ ಸತ್ಯ ಮಾಡ್ತದೆ ಅಂಚಿನ ಇಡೀ ಊರನ್ನು ರಕ್ಷಣೆ ಮಲ್ಪುತ್ತಿನ ಅಮ್ಮನ ಅಭಯನ ದಿಸಗಳು ಬಂದಿದೆ ಎಂಕಲ ಮಾತ್ರ ಕಾಣ್ತ ಹರಿಪೂಜಾರಿ ಬಾಕ್ಯಾರಡು ಉಂಟು ಕೊರ್ನ ಪಾತ್ರೆ ಇದ ಮುಟ್ಟ ದಗದಿನ ಗಂಪ ಕಂಡೋಗು ದಗದಿನ ಜಿತ್ತು ಕೊಟ್ಟಾವರೆ ಅತ್ತ ಉಳ್ಳಾಲ್ದಿಲ್ಲ ಯಾನ್ನ ನಾಗದೇವರ್ಲ ಬುಡ್ತುಜ ಮಣ್ಣು ಕುಂಬಾತಿಗೆ ದೈವ ಹೆಂಕುಳು ಹಾಲಾತಿಗೆ ಗ್ರಾಮದ ಭಕ್ತಿಗೆ ಲೋಪ ಬರ್ರೆ ಅಪ್ಪ ಉಳ್ಳಾಲ್ದಿಲ್ಲ ಯಾನ್ನ ಬುಡ್ತಿಗೆ ಅಂಚಾದು ಪುಣಗ ಕೊರಿಂಚಿತ್ತಿನ ಗಂಬಗು ಬಿಲೆ ಕೊರ್ತಾದು ಗಂಡದ ರಾಜ್ಯ ತತ್ತದು ಏರ್ ಕಡಲ ಆತ್ಮಿಗಳು ಎತ್ತುಂಡಲ ಮಾಯದ ಗಾಳಿ ಅದು ಬೀಜದ ಅಕಲ್ ರಕ್ಷಣೆ ಮಾಡ್ತದು ಅಕಲನ ಕಂತು ಉಂಟಾದು ಈ ಮಣ್ಣದ ಕಲ ಕಾರ್ದೇಕೊಂಡು ಅಕಲ್ನ ಕೈ ಅಕಲ್ನ ಎದುರುಡಿ ಅನ್ ತೋಜಾದು ಅಕಲಿನ ರಕ್ಷಣೆ ಮಾಡ್ಕೊಂಡ್ ಬೈದಿನ ಮಾಮಲ್ಲ ಸತ್ಯ ಅಂದ್ ಬಂದಲ್ಲ ತಪ್ಪಾವ ಅಂಚಾದು ಪುನಗ ಈ ಪೊರ್ತುಡು 325 ದಿನ ಮಾಯದ ಭೇಟಿ ಸದಾ ಅರೆಗು ಕೊಡ್ದು ಯಾನು ಪಿರ ತಿರ್ಗದು ಬತ್ತದು ಎನ್ನ ಗುಂಡ ಸೇರ್ದು ಗ್ರಾಮವನ್ನು ರಕ್ಷಣೆ ಮಾಡ್ಕೊಂಬೈದೆಡ್ಲ 325 ತತ್ತದು ಒಂಜಿ ಜಿಂತ ಮಟ್ಟಕ್ಕೆ ಗ್ರಾಮನು ಕೂಡ್ಪಾಡ್ಕೊ ಒಂದು ಅಕಲ ಎದುರುಗು ಬತ್ತದು ಈ ಭೇಟಿ ಕೊಡ್ದು ಎನ್ನ ಧರ್ಮನ ಅಕಲೆಗು ಪಟು ಕೊರ್ಲ ಅಂದ ಆ ಪೊರ್ತುನು ಕೊಡ್ತಿನ ಭಾಷೆ ಹರಿಪೂಜಾರಿ ಇದ ಮುಟ್ಟ ನಿಯಮತ್ತಿನ ನೇಮುಗು ಯಾನು ಜತ್ತಿ ಬಿದಾರ್ದು ದಾಲ ತೊಂದರೆ ಬರಂದ್ರ ಕಾರಣ ಧರ್ಮನು ಪತ್ತೊಂದು ಮಲ್ಕೊಂಬೈದೆಡ್ಲ ಗ್ರಾಮಣುಂಜ ಹಾಲಾವರೆ ಬುಡ್ತುಜ ದನಿ ಗ್ರಾಮಣುಂಜ ಹಾಲಾವರೆ ಬುಡ್ತುಜಿ ಗ್ರಾಮದ ಭಕ್ತಿಯರು ಓಲ್ಪೋದು ಒಯ್ಟು ಬೆನ್ಪುಂಡಲ ಜರಂದಯಾನು ಬಂಡದು. ಅಂತರಂಗು ಕಣಿಕಾರ ದೀಪಿಂಚಿತ್ತಿನ ಪೊರ್ತುಡು ಯಾನ್ ಬೆರಿಕ ಕೈದೀತು ಉಳ್ಳ ಅಂತ ಪನ್ಪಿನಡೆ ಮುಟ್ಟುಗ ಭರವಸೆ ಕೊರ್ತು ಆ ಕಲ್ಲಿನ ರಕ್ಷಣೆ ಮಲ್ತೊಂಬ ಇದ್ದಿನ ಸತ್ಯ ಯಾನ್ ದಾನಿ ಕೊಂಚಾದ ಉಪ್ಪುನಗ ಈ ಪೊರ್ತುಡು ಅರ್ನ ಅಪ್ಪೆನ ಈ ಪೊರ್ತುಗು ಯಾನ್ ಭೇಟಿಗೆ ಬೈದೆ ಸಾವಿರಾಜಿ ಗಂಡ ಗಣಕುಲು ಬತ್ತದು ಉಂಟುದೇರು ಅಕರೆ ಕೊರ್ಪಿಂಚಿತ್ತಿನ ಬಂಡ ಬಂಟಡ ಗಡಿಯಾರನು ಕುರ್ಪಿಂಚಿತ್ತಿನ ಪೊರ್ತು ಎಂಚ ಈ ಪೊರ್ತುಡು ಪಾಪದ ಗ್ರಾಮದ ತನೂ ಮಧ್ಯೆ ಯಾನೋ ಏನೋ ಬಂಟೆ ಬತ್ತದು ನಿಕಲ್ನ ಎಡಬಲ ದೀದ ಉಂಟುದ ಎಂಚ ಕಂತಿನ ಸರುಬ್ರದ ಎಲ್ಲ ಕಡಮ್ಯಾದ ಪೋವ ಎಣ್ಣ ಬಂಟಂದಲ್ಲ ಸೆರೆ ಪತ್ತೆರ ಹರಿಪೂಜಾರಿ ಧರ್ಮಜಾಲಂದಯ ಓ ಎಂಕಲೆಗ್ ಎಂಚಿನ ಕೊರ್ಪುಂಡಲ ಇಯೆ ಎಂಕಲೆನ ಏತ್ ಎಡ್ಡೆ ಮಲ್ತುಂಡಲ ಇಯೆ ಎಂಕುಲು ಏತ್ ನಿಕ್ಕು ಕೊರ್ಪುಂಡಲ ಎಂಕುಲೆ ಎಂಕಲ ಊರ್ದಕುಲು ಪೂರ ಸ್ವಂತ పెంచెత్తుండల ಅದು ಮಲ್ತುದು ಇತ್ತೆ ಎಂಕುಲು ಪತೊಂದು ದಿಕ್ಕಿತ್ತಿನ ಗೊತ್ತು ಕಡಿಮೆ ಎತ್ತುಂಡಲ ನಿನ್ನ ಧರ್ಮ ಪಂಚಿತ್ತಿನ ನಾವು ಮುಖ್ಯ ಈ ಧರ್ಮಡು ಅದನ್ನು ಅಕಲೆಗ್ ಕೊರ್ನಾಗ ಅಕಲೆ ಅವು ಕಡಿಮೆ ಅಂಡಲ ಅವು ಪರ್ವತದ ಲೆಕ್ಕ ಅಕಲು ಸ್ವೀಕಾರ ಮಲ್ಪುತ್ತಿನ ನಿನ್ನ ಬಾಯಿದ ಒಂಜಿ ಅಭಯ ಉಂಟು. ಅತ್ತೆ ಆ ಅಭಯನ ಈ ಕೊರಿಯಡಕು ಸಂಪೂರ್ಣ ಐಕ್ ತೃಪ್ತಿ ಆಪೇರು ಅಂಜನೆ ಅಕಲೆ ತೃಪ್ತಿ ಮಲ್ತದು ಅಂಜನೆ ಎಂಕಲ ಊರುನು ರಕ್ಷಣೆ ಮಲ್ಪಿಚ್ಚಿತ್ತಿನ ಒಂಜಿ ಕೆಲಸನೇ ಇದು. ಹರಿಪೂಜಾರಿ ಅರ್ಧ ಕೊಡಿ ಏರ್ದ ರಥೊಟ್ಟು ರಥರ್ನಾದ ರಥ ಅಡ್ಡಬೋದು ಜಾರು ಉಳ್ಳ ಆಲ್ದಿ ಕುಲ್ದೆಲ್ಲ ಇಡೀ ವರ್ಮ ಮಹಾಗಣದ ಭಕ್ತರು ರಥನು ಹೋಯ್ತು ಮಣ್ಣಾಗ ರಥ ಹೊಡೆ ಪಾರುಂಡು ಎರೆಗಳ ಗೊತ್ತುಂಡ ದಾನಿ ಆಮೇಲೆ ಎಣ್ಣ ಬಂಡಿನ ಬಲ್ಲು ಕೊಡ್ತೀನಿ ಜವನೆರಡ ಕೊಡ್ತನು ಎಣ್ಣ ಬಂಡಿನ ಬಾಕ್ಯಾರಿ ಜತ್ತಿ ಬಕ್ಕ ಏತು ಕೊಡಿ ಪೀಂಟು ಒಂದು ಬತ್ತನು ಅಪ್ಪನ ಅರೆಗಲೇ ಎಂಕಲೆತ್ತಿನ ಋಣ ಸಂಬಂಧ ಸತ್ಯ ಅಂತಾದ ಉಪ್ಪುನಗ ಎಂಚಿನ ಐತೆ ಆತುನ್ನಲ ಎಣ್ಣೆ ಎಂಚಿನ ಇತ್ತುನ್ನಲ ಯಾರು ಯಾನು ಒಂದು ಮಣ್ಣದು ಇದಮುಟ್ಟ ಒಂಜಿ ತೊಂದರೆ ಬರ್ರೆ ಬಿಡ್ತಿದ್ದೆ ಅಬ್ಬೆ ಉಳ್ಳ ಆಯ್ತಲ್ಲ ಯಾನು ಅಂತ ಅದುಪ್ಪನಗ ಇನಿ ಕಂತಿನ ಸರುಪ್ರಾಯಡು ಏರು ಪೇರು ಇತ್ತುನ್ನಲ ಅవి ಸಮದಾರಿಕೆ ಮಲ್ಪಾಲ ಗೊತ್ತಿನ ಗಂಡ ಗಣಪುರಗಳ ಈ ಕಾಲದ ಬೇರೆ ಕಾಲ ಒಡೆ ಬಿಟ್ಟದು ಗ್ರಾಮಗೂ ದಾಲ ತೊಂದರೆ ಬರಂದ್ರಕ್ಕ ಕೋಡೆಗೆಂಚ ಕಟ್ಟకు ಕಾవాలి ಬೀಗುకు ತರ್ಕೊಂಡು ಸೂತ್ರకు ಬೆಲೆ ಆದ ಕಟ್ಟು ಕಾವಲಾದ ಕಾತೊಂದು ಇಡೀ ಗ್ರಾಮನು ಪೂತ ಬಿತ್ತರಿಗೂ ಸರಿಸಮಾನ ಮಲ್ಪಾದ ಅಪ್ಪೆ ಉಳ್ಳಾಲ್ದಿಲ್ಲ ಯಾನ್ನ ಕಾತೊಂಬೈದಿನ ಸತ್ಯ ಅಂದ್ರ ಮಿತ್ತುಗಿಲ ಕಾತೊಂದುಲ್ಲರಿಗೆ ಮನ್ ಪಾತು ಬರ್ಪೆ ಈ ಪೊರ್ತುರು ಕಾಲ ಅಕಲ ಮಲ್ಪಜೆ ಎನ್ನ ಬಂಟಡ ಗಡಿಯಾರ ಬರ್ಪ ಗಡಿಯಾರ ಬರ್ಪ ಗಡಿಯಾರ ಆ ಒಟ್ಟೆ.